ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತಿಗಳ ಸ್ವಾಗತ. ಇನ್ನು ಯಾರು ಕೊಡೋಂಜಿ ಪಸ ಡಿಶ್ ನಿಂಗೆ ಶೇರ್ ಮಂತಂದುಲ್ಲೆ ಅವು ಉಂಡು ಚಿಕನ್ ಸೀಕ್ ಒನ್ ಆಫ್ ಮೈ ಫೇವ್ರೆಟ್ ಡಿಶ್. ಯಾನ್ ಎಪ್ಪಲ ರೆಸ್ಟೋರೆಂಟ್ ಪೋಪೆತೋ ಪ್ರಿಫರ್ ಮನ್ಫೆಕಿ ಅವು ರೆಸ್ಟೋರೆಂಟ್ದ ಚಿಕನ್ ಸೀಕ್ ಟ್ರೈ ಮನ್ಪರೆ ದಾಗ ಎಂಕ್ ಐತ ಜೋ ಫ್ಲೇವರ್ ಉಂಡತೆ ಅವೇ ಮಸ್ತ್ ಇಷ್ಟ ಉಂಡು. ಜೋ ಐತ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಪಾಡುವ ಜೋ ಇಂಡಿಯನ್ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಉಂಡು ಅವು ಪೂರಲ ನೆತ್ತುಲೆ ಬೂರುಂಡು. ಸೊ ಇನಿ ಯಾನ್ ಟ್ರೈ ಮಂತಂದುಲ್ಲೆ ಐನ ಸಿಂಪಲ್ ರೀತಿ ನಿಗ್ಲೆಗ್ಲ ತೋಜಾರೆ कि चिकन सीख मनपुनंच. सो भले इनित रेसिपी स्टार्ट मनपुग और तूक नम चिकन सीख मनपर इनेना बोडू. चिकन सीख मनपर नमक अगत्य उंडु कोरी. तो मूल यान बोनलेस कोरी घेतोंद 250 ग्राम द आत और कोरी ऑलरेडी लाइक वाश मन घेतोंद नेत्त नमक ಒಂಜಿ ಫೈನ್ ಪೇಸ್ಟ್ ರೆಡಿ ಮನ್ಪರುಂಡು ಮಿಕ್ಸರ್ ಪಾಡ್ದು. ಸೊ ಇತ್ತೆ ಸಾಮಗ್ರಿ ಒಂಜೊಂಜಿ ತೂವಂಗ ಸೂಟ್ ನಮಕ್ ಇನೇನ ಬೋಡ್. तो मूल यान ಮುಂಚಿಗೆ ತೊಂದೆ और ಒಂಜಿ ತುಂಡುದಾಟ್ ಸೂಂಟಿಗೆ ತೊಂದೆ ಅಂಚೆನೆ ಮೂಲ ನಮಕ್ ಒಂತೆ ಮೈದಾ ಬೋಡು ಒಂಜಿ ಇಡೀ ಕಾಂದಾದ ಅಗತ್ಯ ಉಂಡು और मूल यावंते लहसुन घेतोंदे चूली घेतोंदे ऑलरेडी रेडी मन घेतोंदे. तो नेत्त नमक पूरे इक्ला चॉप मंत फाइन चॉप मंत चॉपर दुले पाड्ದು रेडी मन्पर. अंचे नमक ಒಂತೆ ಬೋಡ್ ಮಂಜೋಲ್ ಒಂತೆ ನೈದಾ ಅಗತ್ಯ ಉಂಡು ನಮಕ್. ಮೂಲ ಯಾವಂತೆ ಇಡೀ ಕೊತ್ತಂಬರಿ घेतोंदे अंचेने नमक रेड चिली पाउडर ಒಂತೆ ಗರಂ ಮಸಾಲ ಬೋಡು ಒಂತೆ ಚಾಟ್ ಮಸಾಲ ಅಗತ್ಯ ಉಂಡು ಒಂತೆ ಎಡ್ಡೆ ಮುಂಚಿ ಪೌಡರ್ ಅಗತ್ಯ ಉಂಡು ಅಂಚನೆ ಒಂತೆ ನಮಕ್ ಜೀರಾದ ಅಗತ್ಯ ಉಂಡು. तो बेसिकली इनी नमक ईद पूरा सामग्री द अगत्य उंडु चिकन सीख मनपरे. सो स्टेप बाय स्टेप तुवनगा चिकन सीख मनपुनंच बले अंचने मूल नमक ಒಂತೆ ಸಾಫ್ಟ್ ದಲ ಅಗತ್ಯ ಉಂಡು. तो बेडी सॉफ यान एकड पंतजी बट नेट्ला ಒಂಜಿ ಲೈಕ್ ಫ್ಲೇವರ್ ಬರ್ಪುಂಡು चिकन सीख ಮಾತೆಡ್ ಸುರುಟ್ ಮೂಲ್ ಇತ್ಯಾನ್ ಒಂಜಿ ಚಾಪರ್ ಗೆತ್ತೊಂದೆ ಐತೊಲ ಯಾನ್ ಕಾಂದ ಸೂಂಟಿ ಬಕ ಮುಂಚಿ ಆ್ಯಡ್ ಮಂತ್ ಬುಡ್ಪೆ और ನೆತ್ತ ಒಂಜಿ ಫೈನ್ ಚಾಪ್ ಮಂತ್ ರೆಡಿ ಮಂತ್ ಗೆತ್ತೊನ್ವೆ. अगर इरा चॉपर इज्जुड़ा इर बारीक कट मंत घेतोंले येत बारीक आपुण आत सन्ना कट मंत घेतोंले पूरला नेत्तोले नम ಗೆದ್ದಿತ್ತಿನ लसूनला पाडबुडका. सो नना नेत्त बाय बंद मंत नेक यान चॉप मंत घेतोंवे बारीक येत सन्ना आपुण आत सन्ना कट मंत घेतोंले. इरड चॉपर इज्जुड़ा इर मिक्सरला पाडोली बट इर अवॉइड मनप्ले कांदा ऐतोले पाडना इज कांदा पाडियड अव मस्त नीर आपुंडु. यान मूल ಒಂಜಿ ಮಿಕ್ಸಿಂಗ್ ಜಾರ್ ಗೆತ್ತೊಂದೆ ನೆತ್ತೊಲೆ ನಮ್ಮ ಪೂರ ಬೋನ್ಲೆಸ್ ಕೋರಿ ಪಾಡ್ದು ಒಂಜಿ ಫೈನ್ ಪೇಸ್ಟ್ ರೆಡಿ ಮನ್ಪುಗ ರೆಡ್ ಮುಜಿ ಸುತ್ತು ತಿರ್ಗಾದು ಈತೆ ಸಣ್ಣ ನಮಕ್ ಕೋರಿದ ಪೇಸ್ಟ್ ರೆಡಿ ಮನ್ಪರುಂಡು ನೆಕ್ ನೀರು ಪಾಡಂದನೆ ಒಂಜಿ ಮೂಜಿನಾಲ್ ಸುತ್ತು ತಿರ್ಗಾಂಡ ಒಂದು ಆಪುಂಡು ಇಂಚ ಇತ್ತೆ ನಮ್ಮ ಒಂಜಿ ಪ್ಯಾನ್ ಗೆತ್ತೊಂದ ಪ್ಯಾನ್ ಲಾಯ್ಕಡ್ ಬೆಚ್ಚ ಆಯ್ನಕನೆ ಮೂಲ್ ನಮ್ಮ ಧನಿಯಾ ಪಾಡ್ಬುಡ್ಕ ಐಕೆ ನಮ ಗೆದ್ದಿತ್ತಿನ ಜೀರಾಲ ಪಾಡ್ಬುಡ್ಕ ನೆಕ್ ನನ್ನ ನಮಕ್ ಲಾಯ್ಕ್ ರೋಸ್ಟ್ ಮಂದ್ ಗೆತ್ತೊಂಡ್ರಂಡು ಲೋ ಫ್ಲೇಮ್ ಮುಡ್ದಿದ್ದು ಒಂಚೂರು ಕಲರ್ ಬ್ರೌನ್ ಪುನ ಮುಟ ನೆಕ್ ಲಾಯ್ಕ್ ರೋಸ್ಟ್ ಮಂತ್ ಗೆತ್ತೊನ್ಲೆ मूल कलर चेंज आत नमना धनिया बका जीरा तो ಒಂದು ರೋಸ್ಟ್ ಮಂತಿತ್ತೆ ರೆಡಿ ಆತನ್. तो इत्ते नेके ಗೆತ್ತ ಬರಿಡ್ ದೀದ್ ಬಿಡ್ಪೆ ಅಂಚೆನೆ ಅವೇ ಪ್ಯಾನ್ಗೆ ಇತ್ತೆ ನಮ ಗೆದ್ದಿತ್ತಿನ ಮೈದಾ ಪಾಡ್ಬುಡ್ಕ और ಮೈದಾಕ್ಲೆತ್ತೆ ಲಾಯ್ಕ್ಡ್ ಒಂಚೂರು ರೋಸ್ಟ್ ಮಂತ್ ಗೆತ್ತನ್ಗ ನೆತ್ತ ಜೋ ರಾ ಫ್ಲೇವರ್ ಉಂಡತೆ ಜೋ ಕಚ್ಚಾ ಉಂಡತೆ ಅವು ಪೋಪುಂಡು ಒಂಚೂರು ನೆಕ್ ಲಾಯ್ಕ್ಡ್ ರೋಸ್ಟ್ ಮಂತಿನ ಇಟ್ಟು. तो ನೆತ್ತಲ ಒಂಚೂರು ಕಲರ್ ಚೇಂಜ್ ಆಪುನ ಮುಟ್ಟ ನಮ್ಮ ಚೂರೆ और ಲೋ ಫ್ಲೇಮ್ಡೆ ರೋಸ್ಟ್ ಮನ್ಪ್ಲೆ. ಸೊ ಮೂಲ್ ನೆತ್ತ ಕಲರ್ ಇರ್ ತುಯ್ಯಡ ಒಂಚೂರು ಕ್ಯಾಮ್ರಾಡ್ ತೋಜೊಂದು ಇಜ್ಜಿ ಬಟ್ ಒಂದು ಕಲರ್ ಒಂಚೂರು ಚೇಂಜ್ ಆತಂಡು. ಸೊ ಈತೆ ರೋಸ್ಟ್ ಮನ್ಪರಂಡು और ಇತ್ತೆ ಯಾನ್ ನೆಕ್ಲ ಗೆತ್ತು ಬರಿಡ್ ದೀದ್ ಬುಡ್ಪೆ ಮೂಲ್ ಇತ್ತೆ ನಮ್ಮ ರೋಸ್ಟ್ ಮಂತಿತ್ತಿನ ಜೀರಿಗೆ ಬಕ ಕೊತ್ತಿಂಬರಿ ಗುದ್ದದ್ ಗೆತ್ತೊನ್ಗ. तो ಮೂಲ್ ಯಾನ್ ಒಂಜಿ ಕೂಟ್ನಿ ಯೂಸ್ ಮಂತೊಂದುಲ್ಲೆ ಐತೊಲೆ ಪಾಡ್ಬುಡ್ಪೆ ಒಂದು ಜೀರಿಗೆ ಬಕ ಕೊತ್ತಿಂಬರಿ ನೆಕ್ ಲಾಯ್ಕಡ್ ಇತ್ತು ನಮ್ಮ ಗುದ್ದದ್ ಗೆತ್ತೊನ್ಗ. तो ಒಂದು ಸ್ಟೇಜ್ ಡಿರೆಕ್ಟ್ ಬೋಡಾಂಡ ಇರ್ ಮಿಕ್ಸಿಲ ಯೂಸ್ ಮನ್ಪೋಲಿ ಮಿಕ್ಸಿಡ್ಲ ಪೌಡರ್ ಮಂತ್ ಗೆತ್ತೊನ್ಲಿ ಬಟ್ ಜೊ ನಮ್ಮ ಗುದ್ದದ್ ಗೆತ್ತೊನ್ ಮತ್ತೆ ಐಟ್ ಜೋ ಫ್ಲೇವರ್ ತಿಕ್ಕೊಂತೆ ಅವು ಒಂಚೂರು ಡಿಫ್ರೆಂಟ್ ಇಪ್ಪುಂಡು ಕಂಪೇರ್ ಟು ಮಿಕ್ಸರ್. ಇರಿಗೆ ಏತ್ ಸಣ್ಣ ಆಪುಂಡು ಆತ್ ಸಣ್ಣ ಗುದ್ದದ್ ಗೆತ್ತೊನ್ನೆ. तो ಮೂಲ್ ಎನ್ನ ಪೌಡರ್ ರೆಡಿ ಆತುನ್. तो ಯಾನ್ ಈತೆ ರೆಡಿ ಮಂತೊಂದುಲ್ಲೆ ನೆಕ್ ಸೊ ನೆಕ್ ನಮ್ಮ ಐತೆ ಬರಿಡ್ ಗೆದ್ದಿಕ. ಸೊ ನನ್ನ ನಮ್ಮ ಚಿಕನ್ ಸೀಕ್ದ ಮ್ಯಾರಿನೇಷನ್ ರೆಡಿ ಮನ್ಪುಗ. तो ಮೂಲ್ ಯಾನ್ ಆಲ್ರೆಡಿ ಕೋರಿ ರೆಡಿ ಮಂತ್ ಗೆತ್ತೊಂದೆ. तो ನೆತ್ತೊಲೆ ನಮ್ಮ ಪಾಡ್ಬುಡ್ಕ ನಮ್ಮ ಫೈನ್ಲಿ ಚಾಪ್ ಮಂದಿತಿನ ಕಾಂದ ಲಸೂನ್ ಅದ್ರಕ್ ಬಕ ಮುಂಚಿ. तो ನೆತ್ತೊಲೆ ಪೂರ ನಮ್ಮ ಬೆರ್ಕದ್ ಬುಡ್ಕ ಅಂಚನೆ ನಮ್ಮ ಗೆದ್ದಿತ್ತಿನ ಮಂಜೊಲ್ಲ ನೆತ್ತೊಲೆ ಪಾಡ್ಬುಡ್ಕ ಒಂತೆ ಚಾಟ್ ಮಸಾಲ ಆ್ಯಡ್ ಮಂತ್ ಬುಡ್ಲೆ ಒಂತೆ ಕೆಂಪು ಮುಂಚಿದ ಪೌಡರ್ಲ ಪಾಡ್ಬುಡ್ಕ ಧ್ಯಾನ್ ದಿಲೆ ನಮ್ಮ ಆಲ್ರೆಡಿ ಮುಂಚಿಲ ಯೂಸ್ ಮಂದ तो ಅಕಾರ್ಡಿಂಗ್ಲಿ ಬ್ಯಾಲೆನ್ಸ್ ಮನ್ಪ್ಲೆ ಐಕೆ ಒಂತೆ ಎಡ್ಡೆ ಮುಂಚಿದ ಪೌಡರ್ಲ ಪಾಡ್ಬುಡ್ಲೆ ನನ್ನ ನೆತ್ತೊಲೆ ಪಾಡ್ಬುಡ್ಕ ಒಂತೆ ಗರಂ ಮಸಾಲಲ इत्ते वरक पूरा मसाला पाड़ दिना लायकड मिक्स मंत घेतोले.
सो मूल नम पूरला पाउडर मसाला ॲडवंत आतण सो इत्ते नेक लायक नम इत्ते ಒಂಜಿ ಮಿಕ್ಸ್ ಕೊರಂಗ ನಮ್ಮನ ಕೋರಿದೊಟ್ಟು ಪೂರಲ ಮಸಾಲ ಪತ್ತೊನಡ್ ಸೊ ಮಿಕ್ಸ್ ಮನ್ಪ್ಲೆ ಏತಾಪುಂಡು ಮೆಲ್ಲ ಮೆಲ್ಲ ಸ್ಲೋಲಿ ವರತ ಲಾಯ್ಕಡ್ ಮಿಕ್ಸ್ ಆಯ್ಬಕ್ಕ ನನ ನೆತ್ತೊಲೆ ನಮ ಗೆದ್ದಿತ್ತಿನ ಸಾಫ್ಟ್ ಪಾಡ್ಬುಡ್ಕ ಐಕೆ ನಮ್ಮ ರೋಸ್ಟ್ ಮಂದಿತ್ತಿನ ಜೀರಿಗೆ ಬಕ್ಕ ಕೊತ್ತಂಬರಿದ ಪೌಡರ್ ಮಂದಿನ ಅವು ಪಾಡ್ಬುಡ್ಕ ನೆಟ್ ಒಂಜಿ ಲೈಕ್ ಫ್ಲೇವರ್ ತಿಕ್ಕು ನಮಕ್ ನನ್ನ ನೆಕ್ಲ ಪೂರಲ ಲೈಕಡ್ ಕೂಡ ಮಿಕ್ಸ್ ಮಂದ್ಗೆತ್ತೊಂಡ್ಲೆ ನಮ್ಮನ ಜೀರಿಗೆ ಬಕ ಕೊತ್ತಂಬರಿದ ಪೌಡರ್ ಬಕ ಸಾಫ್ ಒಂದು ಮೂಜಿಲ ಇಂಗ್ರೀಡಿಯೆಂಟ್ಸ್ ಲೈಕಡ್ ಕೋರಿಕ್ ಪತ್ತಡ್ ಮಸಾಲ ದೊಟ್ಟು ತೊ ನೆಕ್ಲ ವರ ಲೈಕಡ್ ಮಿಕ್ಸ್ ಮಂದ್ಗೆತ್ತೊಂಡ್ಲೆ ಮೂಲಿತ್ತೆ ಕೂಡ ಲೈಕಡ್ ಮಿಕ್ಸ್ ಆಯ್ನ ಬಕ ನನ್ನ ನೆತ್ತ ಫೈನಲ್ ನಮ್ಮ ಪೂರಲ ಆ್ಯಡ್ ಮಂತ್ ಬುಡ್ಕ ತೊ ಮೂಲ ಮೈದಾ ಆ್ಯಡ್ ಮಂತಂದುಲ್ಲ ರೋಸ್ಟೆಡ್ ಅಂಚನೆ ಐಕ್ ಒಂತೆ ಉಪ್ಪು ಆ್ಯಡ್ ಮಂತ್ ಬುಡ್ಕ ನಮ್ಮನ ರುಚಿ ಪ್ರಕಾರ ಇತ್ತೆ ನೆತ್ತೊಲೆ ನಮ ಗೆದ್ದಿತ್ತಿನ ನೈಲ ಪಾಡ್ಬುಡ್ಕ ನನ್ನ ನೆಕ್ಲ ಲೈಕಡ್ ಒಂಜಿ ಮಿಕ್ಸ್ ಕೊರೊನ್ಲೆ ಸೊ ಮೂಲ ನಮ್ಮನ ಚಿಕನ್ ಸೀಕ್ ಮನ್ಪುನ ಪೂರಲ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಪಾಡ್ದು ರೆಡಿ ಮಂತ ಆತನ್ ಮ್ಯಾರಿನೇಷನ್ಗೋಸ್ಕರ ತೊ ನೆಕ್ಕಿತ್ತೆ ಲೈಕಡ್ ಒಂಜಿ ಮಿಕ್ಸ್ ಕೊರ್ಲೆ ಲೈಕಡ್ ನೆಕ್ ಪುಜಿಂಕದ್ ಮಿಕ್ಸ್ ಮಂತ್ ರೆಡಿ ಮಂತ್ಗೆ ತೊನ್ಲೆ ಚಿಕನ್ ಸೀಕ್ದ ಮ್ಯಾರಿನೇಷನ್ ನಮ್ಮನ ರೆಡಿ ಆತನ್ ಸೊ ನಮ್ಮ ಒಂದು ಮ್ಯಾರಿನೇಷನ್ಗೆ ಒಂಜಿ ಗಂಟೆಗೋಸ್ಕರ ಬರೀಡ್ ದೀದ್ ಬುಡ್ಕ ಲೈಕಡ್ ಮಸಾಲ ಬಕ ಉಪ್ಪು ಬೈತೊನಡ್ ಐಡ್ ಬಕ ನಮ್ಮನ ನೆತ್ತ ಸೀಕ್ ರೆಡಿ ಮನ್ಪುಗ ತೊ 1 hour ನೆಕ್ ಇಂಚನೆ ಮ್ಯಾರಿನೇಷನ್ ಬರೀಡ್ ದೀದ್ ಬುಡ್ಕ ಒಂಜಿ ಗಂಟೆ ಆತಂಡ್ ಅವ್ರು ನಮ್ಮನ ಮ್ಯಾರಿನೇಷನ್ಲ ರೆಡಿ ಆತಂಡು ಪರ್ಫೆಕ್ಟ್ಲಿ ಸೊ ನಮ್ಮ ಸೀಕ್ ಮನ್ಪರೆ ಮೂಲ ಒಂಜಿ ಸ್ಕ್ಯೂವರ್ಗೆ ತೊಂದೆ तो फस्ट सीक रेडी मनपरे तो मूल वंते नम कईट्गे तुनगा नमन मैरिनेड मंदीतिन नेक नम इंच कईट ಒಂಚೂರು ಪುಜಿಂಕದ ಒಂಚೂರು ಉದ್ದದಕ ಮಂತ್ ಬುಡ್ಕೊ और ನನ ನೆತ್ತೊಲೆ ನಮ ಒಂದು ಸ್ಕ್ಯೂವರ್ ಪಾಡ್ ಬುಡ್ಕ ಮೆಲ್ಲ ಸ್ಲೋಲಿ ಸೊ ಮೂಲ್ ತುಲೆ ಮಸ್ತ್ ಈಸಿ ಉಂಡು और ನನ ನೆಕ್ ಮೆಲ್ಲ ಮೆಲ್ಲ ಪ್ರೆಸ್ ಮನ್ಪ್ಲೆ ಮಿತ್ ಮುಖ ಸೊ ದ್ಯಾಕ್ ಉಂದು ಅಂತೆ ಉದ್ದ ಪೋಡು ಸೊ ಮೆಲ್ಲ ಮೆಲ್ಲ ನೆಕ್ ಕೈಟ್ ಇಂಚ ಒತ್ತುದು ಮಿತ್ ಮುಖ ಪ್ರೆಸ್ ಮನ್ಪ್ಲೆ और ಉಂದು ಏತು ಉದ್ದ ಪೋಡ್ ಇರ್ ಆತ್ ಉದ್ದ ದಿಯೋಲಿ ಇರೆ ಕಿಂಜ ಕಿಂಜ ಸೀಕ್ ಮನ್ಪೊಂಡ ಕಿಂಜ ಕಿಂಜ ಸೀಕ್ಲ ರೆಡಿ ಮನ್ಪೊಲಿ ಇರ್ನ ಮೆತ್ तो ಮೂಲಿತ್ತೆ ಮೆಲ್ಲ ಮೆಲ್ಲ ನೆಕ್ ಪ್ರೆಸ್ ಮಂತ್ಗೆ ತೊನ್ವೆ और ನೆಕ್ ಉದ್ದಡ್ ಕೊನೊಪ್ಪೆ ಫಸ್ಟ್ ಸೀಕ್ ನಮ್ಮನ್ನ ರೆಡಿ ಆನ್ ಬೇದನ್ ತೊ ಮೂಲ್ ತಿಯಳ ಯಾನ್ ನೆಕ್ಕುವಂತೆ ಉದ್ದನೆ ದೀತೆ ದೆಕ್ ಸೀಕ್ ವಂತೆ ಉದ್ದನೆ ಇಪ್ಪುಂತು ಬಟ್ ಈರ್ನ ಇಷ್ಟ ಪ್ರಕಾರ ಈರೇಕ್ ಶೇಪ್ ಕೊರೊಲಿ तो मूल इतना कोलड गेफे तो मूलतरे नमना फर्स्ट सीक रेडी और ये तो शो कातन अंचेरे नम कुड़ंजी सीक्ला रेडी मंद गेतोनगा मूल नमते वंते मैरिनेशन गेतोनगा कईट और नेक इंच उरुंटुरुं तिरगादु उद्द नेक ओवल शेप कोरका मेल्ला मेल्ला और ननन्ने तोले नम स्क्यूवर पाड्बुಡ್ಕ सो मूलिते तुले इंच उद्द शेप ಕೊರ್ದಾಗ ನೆತ್ತರೆ ನಮ್ಮ ಪಾಡ್ಬುಡ್ಕ ಸ್ಕ್ಯೂವರ್ ಮೆಲ್ಲ ಸ್ಲೋಲಿ ಪಾಡ್ಲೆ और ನನ ನೆಕ್ ಮೆಲ್ಲ ಮೆಲ್ಲ ಪ್ರೆಸ್ ಮಂತದ ನಮ್ಮನ ಕೈತ ಹೆಲ್ಪೊಡ್ ನೆಕ್ ನಮ್ಮ ಫ್ರಂಟ್ ಸೈಡ್ ಪುಷ್ ಮಂತೊಂದು ಪೋಲೆ ಮಸ್ತ್ ಈಸಿ ಒಂದು ಅಲ್ಲರ ಹಾರ್ಡ್ ಆ್ಯಂಡ್ ಫಾಸ್ಟ್ ರೂಲ್ ಇಜ್ಜಿ ಮಸ್ತ್ ಸಿಂಪಲ್ ರೆಸಿಪಿ ಉಂಡು और ಒಂದು ತಿನ್ನರೆ ಮಸ್ತ್ ಟೇಸ್ಟಿಲ ಉಂಡು ಸೊ ಮೂಲ್ ನೆತ್ತ ಟೆಕ್ನಿಕ್ಲೆ ಇರ್ತು ಹೇಳದ ಅಗರ್ ಒಂದು ಈಸಿಲಿ ಮಾರ್ಕೆಟೆಡ್ ಇಲ್ಲೇ ಕೋಲ್ ತಿಕ್ಕೊಂಡು और अगर ಒಂದು ತಿಕ್ಕು ಜೋಡ ಇರ್ನ ಇಲ್ಲಡ್ ಜೋ ಬಿ ಉದ್ದದ ಕೋಲ್ ವಗೇರೆ ಎಪ್ಪುಂಡು ಇರ ಅವಲ ರಾಡ್ ಇತ್ತಂಡ ಅವಲ ಯೂಸ್ ಮನ್ಪೊಲಿ ಸಪೂರದ तो ಇಂಚನೆ ಮೂಲ್ ನಮನ ರೆಡ್ನೆ ಸೀಕ್ಲ ರೆಡಿ ಅಂತ ಬಾಕಿದೆಲ್ಲ ನಮನ ಅಂಚೆ ರೆಡಿ ಮಂದ್ಗೆ ತೊನ್ಗ ಸೊ ಮೂಲ್ ನಮನ ಸೀಕ್ ಮಂತದ ರೆಡಿ ಆತಂಡು ಸೊ ನನ ನೆಕ್ ನಮ್ಮ ಫೈನಲ್ ಟಚ್ ಕೊರ್ಕ ಒಂಜಿ ಶಾಲೋ ಫ್ರೈ ಮಂತ್ ಅವು ತೂಂಗಂಚ ಅನ್ಪುಂದು ಬಲೆ ನಮಗೆ ತೊಂದ ಮೂಲ್ ಒಂಜಿ ಬಣಲೆ ಐಕ್ ಯಾನು ಒಂತೇನೆ ಎಣ್ಣೆ ಪಾಡ್ದೆ ಇರ್ತು ಎಡ ನಮ್ಮ ಹೆಚ್ಚು ಎಣ್ಣೆ ಪಾಡ್ದುಜ और ನೆಕ್ ನಮಕ್ ಒಂಚು ಶಾಲೋ ಫ್ರೈದಾಗ ಮನ್ಪರ ಡೀಪ್ ಫ್ರೈ ಮನ್ಪರ ಲೈಕ್ ಚೂರೆ ಎಣ್ಣೆದಾಗತ್ತೆ ಉಂಡು ಎಣ್ಣೆ ಲಾಯ್ಕಡ್ ಬೆಚ್ಚ ಆಯ್ನಕ್ಕನೆ ನನ್ನ ಗ್ಯಾಸ್ ಲೋ ಫ್ಲೇಮ್ ಹಿಡ್ದಿದ್ದು ನಮ್ಮ ರೆಡಿ ಮಂದೀತಿನ ಸೀಕ್ ನೆತ್ತೊಲೆ ದೀದ್ ಬುಡ್ಕ ಮೆಲ್ಲ ಮೆಲ್ಲ ಸೊ ಮೂಲ್ ವರಕ್ ಯಾನ್ ಮೂಜೆ ಸೀಕ್ ದೀಪೆ ತೆಗೆಯಣ ಬಣಲೆ ಕಿಂಜೆ ಉಂಡು ಇರ್ನ ಬಣಲೆ ಅಗರ್ ಮಲ್ಲ ಇತ್ತಂಡ ತೋ ಈ ರೆಕಾರ್ಡಿಂಗ್ಲಿ ಅಡ್ಜಸ್ಟ್ ಮನ್ಪೊಲಿ ತೋ ಯಾನ್ ಮೂಜಿ ಸೀಕ್ ಮೂಲ್ ದೀದ್ ನನ್ನ ಗ್ಯಾಸ್ಗೆ ಲೋ ಫ್ಲೇಮ್ ಹಿಡ್ದಿದ್ದು ನೆಕ್ ಲಾಯ್ಕಡ್ ಕಾಯದ್ಗೆ ತೊನ ಪೂರಾ ಸೈಡ್ಲ ತೊ ಒಂದು ರೋಲ್ಡ್ ಉಂಡು ತೊ ನಮಕ್ ಪೂರಾ ಸೈಡ್ಲ ನೆಕ್ ಲಾಯ್ಕಡ್ ಕಾಯದ್ಗೆ ತೊ ನೋಡು ಸೊ ಮೂಲ್ ಒಂಜಿ ಸೈಡ್ ಲಾಯ್ಕಡ್ ಕಾಯದಾಯ್ಬೇಕ ನೆಕ್ ಯಾನ್ ಫೋಕ್ದ ಹೆಲ್ಪು ಟರ್ನ್ ಮಂದ್ಗೆತನ್ ತೊ ಮೂಲ್ತರೆ ನೆತ್ತ ಕಲ್ಲರ್ ಏತು ಶೋ ಕೊಡು ಬೇದುಂಡು ಅಂಚೆನೆ ನಮ್ಮ ಬಾಕಿದಲ್ಲ ಸೀಕ್ ಟರ್ನ್ ಮಂತ್ಗೆತನ್ಗ ಮೆಲ್ಲ ಮೆಲ್ಲ ಸೊ ಯಾನ್ ಫೋಕ್ ಯೂಸ್ ಮನ್ಪದೆ ಎಂಕ್ ಮಸ್ತ್ ಈಸಿ ಆಪೋಂಡ್ ಫೋಕ್ ಕೊಡು तो इरे वो कंफर्टेबल उंड इर ऐता प्रकार इर स्पून यूज मन्प्ले
सो मूल नेता कलर तुले शोक बेदन सीख द कलर मस्त पुरलून इंचरे नमक ईते गोल्डन ब्रौन आपुर मुटन नेक लाइक फ्रೈ मंत तो नाना नेक कूड़ा नम ग्यास लो फ्लेम दीदे कूड़ा उंदु बक्कोंजी सैड लाइक कायद गेतोनगा नाना नेक नम कुड़ंजी सैड लाइक टर्न मंद गेतोन फोर सैड नेक लाइक कायद गेतोन वो लीरेक तोचुंटे ಒಂಚೂರು ಒಂದು ಪಜ್ಜೀರೆ ತೋಜೊನುಂಡುಡ तो ಅವು ಸೈಡ್ಲ ಈ लाइक नेक कायद गेतोनले तो यान ಒಂದು ಬಕ್ಕೊಂಜಿ ಸೈಡ್ಲ ಇಂಚ ರೋಸ್ಟ್ ಮಂತ್ गेतोन लाइकड सो मूल तुले नेक यान अड्डा दीदिंच रोस्ट मंत गेतोन बाकी दा सैड्ला अंचेने नाना नेक पूरा सैड्ला लाइक रोस्ट मंत गेतोनले सो ग्यास बेसिकली लो फ्लेम दीदे ಒಂದು पूरा स्टेज कंप्लीट मन्प्ले इजना इन आपोण इराग मीडियम फ्लेम दीयड़ ಒಂದು कलर चेंज आपोण बट उलाड पज्जी वरियोण ऐक मस्त इंपॉर्टेंट ग्यास लो फ्लेम दीदे ಒಂದು पूरा स्टेज कंप्लीट मन्पुना चिकन सीख फ्राई मंत रेडी आतन सो नेक्कित नम गेत बुड़का बेते प्लेट तो इंचने बाकी द चिकन सीखला रेडी मंत गेतन और नना यानी रेक प्लेटिंग मंत हो जाए नमना चिकन सीख अंचातनंद चिकन सीख नवना मंत रेडी आतन मस्त टेस्टी आतन और मस्त डिलीशियस ला आतन इरवार ಒಂದು ರೆಸಿಪಿ ಲ ಟ್ರೈ ಮನ್ಪ್ಲೆ ಪಿದೈ ತಿನ್ಪುನಾನೆ ಬುಡ್ದು ಚಿಕನ್ सीख और इल्लड़े दिनोला मंत तिनवार तो मस्त टेस्टी आतन रेसिपी प्लीज पूरा तूदा बका लाइक मन्प्ले ये तापुणात निगला फ्रेंड्स फैमिली शेयर मन्प्ले पसा तुल्लाडा सब्सक्राइब मन्पंदे पोर्ची कमेंट सेक्शन निगला फीडबैक करो दिप्ले सो ನನ್ನ ನಾಮತಿಕ ಕೊಡೋಜಿ ಪಸಾತ್ ರೆಸಿಪಿ ದೊಡ್ಡ ಆದ ಮಟ ಮಾತ್ರ ಸುರಕ್ಷಿತವಾದ ದಿಪ್ಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್